ಇನಿ ಪನ್ಪೇನು ಆ ಒಂಜಿ ವೀಡಿಯೋ ತುದು ಒಡ್ತಿ ಎಂಕ್ ವಾಟ್ಸಪ್ ಮೆಸೇಜ್ ಅಲ್ಲ ಮೆಸೇಜ್ ಲ್ಯಾನ್ ತೂಪವೆ ಪನ್ನಗ ಎಂಕ್ ಮುರಣಿಂಜಿ ವಾಟ್ಸಪ್ ಒಂಜಿ ಮೆಸೇಜ್ ಬತ್ತಲು ಎನ್ನ ಮುರಣಿದ ವ್ಲಾಗ್ ತೂಯಲ್ ತೋಜೋಡು ಮೋಲು ಎಂಕ್ ಏರ್ ಪಂಡದೆ ಗೊತ್ತಿಲ್ಲ ಮೂಜಿ ಪಟ ಪಟ ಅಂದು ವಾಯ್ಸ್ ಮೆಸೇಜ್ ಮಂತು ದುಪ್ಪಲು ಪಟ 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 ಅಂದು ಡಿಲೀಟ್ ಮನ್ಪು ಆಲೊಂಜಿ ಪನ್ಪುನ ಸ್ಟೈಲ್ ತೋಡು ಒಂದೇ ಯಾನೊಂಜಿ ಎಂಕ್ ಸಾಲ ಉಂಡು ಮಸ್ತ್ 5,000 ಪಾಡುವರೆ ಯಾನು ಬ್ಯಾಂಕ್ ಡೀಟೇಲ್ಸ್ ಕಡಪುರೆ ಮೋಲ್ ಪನ್ಪುನ ಸ್ಟೈಲ್ ಉಂಡತ್ತ ತೂಲೆ ಅಲ್ಲ ಒಂದು ಫುಲ್ ನಂಬರ್ ನಾನು ಒಂದು ತೂಪ ಒಂದಿಜ್ಜೆ ದೇ ಪಂಡ ಅಲಂಕಾರ ಆತನ ತುಲಿ ಭಾರಿ ಶೋಕ ಆತನ ವರ್ಷ ವರ್ಷ ಪಂಡ್ರೆನೆ ಇಜ್ಜಿ ಏತ್ತು ಶೋಕ ಲೈಟ್ ಇನಿ ನೀ ಪಾ ದೇವಸ್ಥಾನ ಅದಕ್ಕೆ ಅವಕಾಶ ಮಾಡಿಕೊಡಿ. ಮಲ್ಲ ಬೇಗ ಕಂಪನಿ ಬಿಟ್ಟು 102 ಆಗ್ಬೋದು ಹೊಸದಕ್ಕೆ. ಹೇ ಗಾಯ್ಸ್, ನಮಸ್ತೆ ಮಾತು ಇಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಅಂಕುಲು ಫ್ಯಾಮಿಲಿ ಸಮೇತ ಪೂರೆಲ್ಲ ಒಂಜಿ ಕುದ್ರೊಳಿಟೆಂಪಲ್ ಪೋಂದುಲ್ಲ ಶನಿವಾರದ ದಿನ ಇನಿ ಅಂಚ. ಸೊ ಎಲ್ಲೇ ಐತಾರ ಎಲ್ಲ ಫುಲ್ಲು ರಶ್ ಉಪ್ಪು ಐಕೆ ಅಂಕುಲು ಇನಿ ಶನಿವಾರ ನೆಪಿದಾಡ್ದ ವರ್ಷ ವರ್ಷ ಅಡಿಗೆ ಪೋಪುನು ಮಸ್ತ್ ಒಂಜಿ ಆ ವರ್ಮ ಅವತಾರಡು ಆ ದೇವಿನ ತೂಯರೆ ಮಸ್ತ್ ಖುಷಿ ಆಪುನು. ಬೊಕ ಬಾರಿ ನಮ್ಮ ಒಂಜಿ ಕುಡ್ಲಾಡು ಕುದ್ರೋಳಿ ಟೆಂಪಲ್ ಪಂಡ ಬಾರಿ ಪ್ರಸಿದ್ಧಿ ಅದೆಲ್ಲ ಉಂಡು. ಬಾರಿ ಒಂಜಿ ಅಲ್ಪದೊಂಜಿ ಆ ಲೈಟಿಂಗ್ಸ್ ಪೂರ ಅವು ಒಂಜಿ ತೂಯರೆ ರಡ್ಡ್ ಕಣ್ಣೆ ಸಾಲುಜಿಗೆ ಅಂಚ ಆತು ಶೋಕ್ ಉಪ್ಪುಂಡು ಒಂದು ಐಕೋಸ್ಕರ ಎಂಗುಲು ನೈಟ್ಗೆ ಬಿದ್ದಾಡ್ದ ಆ ಲೈಟಿಂಗ್ ಪೂರ ಯಾನು ಇನ್ನಿತ ವ್ಲಾಗ್ ಯಾನು ಶೂಟ್ ಮನ್ಪೆ ಅಂಚ. ಸೊ ಮಸ್ತ್ ಖುಷಿ ಅಂಚನೆ ನಿಕುಲ್ಲ ಪೂರೆನಲ ಎನ್ನಿನ ದಾದ ಪೂರ ಪ್ರತಿವರೆಗೂ ಒಂಜೊಂಜಿ ವಿಶ್ ಉಪ್ಪುಂಡು. ಆ ವರ್ಮ ದಿನ ಒಂಜಿ ಪಾಪ ಹೆಚ್ಚಿನಕ್ಲು ವ್ರತಾಚರಣೆ ಕುಲ್ವೇರು ಮಸ್ತ್ ಅಂಚ ನಿಕುಲು ಪೂರ ಎನ್ನಿನ ಕಾರ್ಯ ಫಲಪ್ರದಾವಡು ಪಡ್ನದು ಯಾನ್ಲ ಒಂಜಿ ನಟ್ವೆ ಓಕೆ. ಸೊ ಅಂಚೆನೆ ಮುರಣೆಂಜಿ ನಂಜಿ ವ್ಲಾಗ್ಡ್ 7 ಚಕ್ರ ಆ್ಯಕ್ಟಿವೇಶನ್ ಒಂಜಿ ವ್ಲಾಗ್ ಇತ್ತೇನತ ಐಟಿ ಯಾನೊಂಜಿ ಕ್ಯಾನ್ಸರ್ ಪೇಷಂಟ್ ಒಂಜಿ ಪಂದಿತ್ತೇನ ಅರೆಗ್ ನಿಕ್ಲೆಗ ಆಪುಂಡ ಒಂತೆ ಹೆಲ್ಪ್ ಮನ್ಪುಲೆ ಬೊಕ ಯಾನ್ಲ ಒಂಚೂರು ಹೆಲ್ಪ್ ಮನ್ತದೆ ಅಂದು ಪಂದಿತ್ತೆತ ತುಲೆ ಓಡಿ ಮುಟ್ಟದೊಂಜಿ ಅವಸ್ಥೆ ತುಲೆ ಇತ್ತೆದ ಕಾಲೋಡು ಯಾನ ಇಟ್ಟೊಂಜಿ ಒಂಚೂರು ಅಳಿಲು ಸೇವೆ ಮನ್ತದೆ ಅಂದು ಪಂದಿತ್ತೆತ ಏಪಲ ಉಂಡತ ನಮ್ಮ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಪಬ್ಲಿಕ್ ಅದು ಪನ್ನೀರ್ನಲ್ಲಿ ದಯಗಂದು ಪಂದು ಇನಿ ಪನ್ಪೇನು ಆ ಒಂಜಿ ವೀಡಿಯೋ ತುದು ಒಡ್ತಿ ಎಂಕ್ ವಾಟ್ಸಪ್ ಮೆಸೇಜ್ ಅಲ್ಲ ಮೆಸೇಜ್ ಲ್ಯಾನ್ ತೂಪವೇನು ಆಡಿಯೋ ಮೆಸೇಜ್ ಉಂಡತ ನಾನು ಯಾನು ತೂಪವೆ ಪಂಡದು ಯೂಟ್ಯೂಬ್ ಚಾನಲ್ ಪನ್ಪೆ ಪಂಡದು ಪಟ ಪಟ ಅಂದು ಡಿಲೀಟ್ ಮಂತದಲ್ಲ ಆಲೊಂಜಿ ಕೇರ್ನ ಸ್ಟೈಲ್ ಪೂರ ತೂನಗೊಂಡತ ಸತ್ಯ ಸೀರಿಯಸ್ಲಿ ಎಂಕು ಎದುರು ಮಿನಿ ತಿಕ್ಕುದು ನಾಡ ಪಾಡ್ದ್ವೇನು ದಯಪಂಡ ತುಲೆ ಕ್ಯಾನ್ಸರ್ ಪೇಷಂಟ್ ಅಣ್ಣ ಒಂಜಿ ನಮ್ಮ ಉಂಡತೆ ಏರೆಗೂ ಗೊತ್ತುನ ಹೆಲ್ಪ್ ಮನ್ಪೊಡು ಒಂಜಿ ದಾಲ ಪಾಪ ಅಕ್ಲಿಗೆ ತೀರಂದಿನಕ್ಲಿಗೆ ಕ್ಯಾನ್ಸರ್ ಪೇಷಂಟ್ ಅಕ್ಲಿಗೆ ಬಕ್ಕೊಂಜಿ ಪ್ರಾಯದ ಅಜ್ಜಿನಕ್ಲಿಗೆ ಅಕ್ಲಿಗೆ ಲಕ್ಕದು ನಡಪೆರ ಅಪ್ಪುಜಿ ಅಂಚಿನಕ್ಲಿಗೆ ಬಕ್ಕೊಂಜಿ ಬುದ್ಧಿಮಾಂದ್ಯದ ಅಕ್ಲಿಗೆ ಇಂಚಿನಕ್ಲಿ ಪುರ ನಮ್ಮ ಒಂಜಿ ಹೆಲ್ಪ್ ಮಂತ್ ನೋಡತ ಐಕೊಂಜಿ ಫಲ ಉಂಡು ಗೊತ್ತಾಂಡ ಬಕ್ಕ ರಡ್ಡನೆ ಪಂಡ ಕೈಕಾರ ಗಟ್ಟಿತ್ತಿದ್ದು ಎಂಕ ಅಂಚ ಉಂಡು ಸಾಲ ಉಂಡು ನೆಕ್ಕುಂಡು ಪಂಡದು ಹೆಲ್ಪ್ಗೆ ನಕ್ಲಿಗೆ ಐನ್ ಪೈಸೆ ಕೊರಚೆ ನಿಕ್ಲೆಗ್ಲ ಪನ್ಪಿನ್ಯಾನು ದಯಗಂದು ಪನ್ನಗ ಎಂಕು ಮುರಣಿಂಜಿ ವಾಟ್ಸಪ್ ಒಂಜಿ ಮೆಸೇಜ್ ಬತ್ತಲು ಎನ್ನ ಮುರಣಿದ ವ್ಲಾಗ್ ತೂಯಲ್ ತೋಜೋಡು ಮೋಲು ಎಂಕ್ ಏರ್ ಪಂಡದೆ ಗೊತ್ತುಜಿ ಯಾನು ಹೆಚ್ಚಿನಕ್ಲ ಎನ್ನ ಕಮೆಂಟ್ಸ್ ಪಾಡ್ನಕ್ಲ ಎಂಕ ಒಂಜಿ ಎಂಕು ಗೊತ್ತೇ ಉಪ್ಪುಂಡು ಇಂಚಿನಕ್ಲು ಕಮೆಂಟ್ಸ್ ಪಾಡ್ದಿರ್ ಪಂಡದು ಆಲ್ಮೋಸ್ಟ್ ಎಂಕ್ ಪೂರೆನಲ್ಲ ಒಂಜಿ ಕಮೆಂಟ್ಸ್ ಪಾಡ್ನಕ್ಲ ಇತ್ತೆಂಜಿ ಪರಿಚಯನೇ ಉಪ್ಪುಂಡು ಓಕೆ. ಮೋಲಿ ಏರ್ ಪಂಡದೆ ಗೊತ್ತುಜಿ ರಡ್ಡನೆ ಪಂಡ ಒಂಜಿ ಆಡಿಯೋ ಮೆಸೇಜ್ ಮಂತದುನ್ನತ ಅವ್ಲಕ್ಕೆ ಏನ ಸ್ಟೈಲ್ ತೋಡು ದೇ ಮ್ಯಾಮ್ ಎಂಕೊಂಜಿ 5,000 ತಿಕ್ಕುವ ಯಾನಿತ್ತೆ ಬ್ಯಾಂಕ್ ಡೀಟೇಲ್ಸ್ ಪೂರ ಕೊಡಪುರು ಯಾ ನೀರೇಗ ಒಂಜಿ ಪಾಡ್ವರೆ ಪಂಡದು ಅವ್ಲಕ್ಕೆ ಏನ ಸ್ಟೈಲ್ ಯಾನು ಮೂಜಿ ವಾಯ್ಸ್ ಮೆಸೇಜ್ ಕಡಪುಡ್ತಲ್ಲ ಯಾನು ಸಡನ್ ಎನ್ನ ಮಗಕ್ಕೆ ಫಾರ್ವರ್ಡ್ ಮನ್ಪುನ ಓಕೆ. ಐಡ್ದ ಕೊಂಜಿ ವಾಯ್ಸ್ ಮೆಸೇಜ್ಗೆ ನಗನೆ ಯಾನು ರಿಪ್ಲೈ ಮಂತೆ ನೈಕ್ ಇರ್ದಾನೆ ನಾನು ಒಂಜಿ ಒಂದು ಎಂಕ ಪಿತ್ರಾರ್ಜಿತ ಆಸ್ತಿ ಪಂಡ ಬೈದಿನ ಪಂಡದ ಈರೆಂಡ ಕೇನೋದುಲ್ಲರ ರಡ್ಡನೆ ಪಂಡ ಕೇನುನ ರೀತಿ ತೂಡು ಅವಲ ಮೋಲು ಎಂಕ ದೆತ್ತದೀರ ಕೊಡ್ತಿಲ್ಲಕ್ಕ ಕಾಸು ಗೊತ್ತಾಂಡ ಮೋಲು ದೆತ್ತದೀರ ಕೊಡ್ತಲ್ಲ ಯಾನು ಕೊರ್ಪುಲಕ್ಕ ಒಂಜಿ ಕೇನುನ ಸ್ಟೈಲ್ ತೂಡು ಯಾನ ತನಕ ಒಂದು ಪನ್ಪೇನು ಯಾನು ಕೈಕಾರ ಬರಂದಿನಕ್ಲಿಗೆ ಬಕ ಪ್ರಾಯದಕ್ಲಿಗೆ ಬಕ್ಕೊಂಜಿ ಸೀಕಡು ಬುಡ್ದಿನಕ್ಲಿ ಅಕ್ಲಿಗೆ ಒಂಜಿ ಹೆಲ್ಪ್ ಮನ್ಪೆ ಬಕ ಕೈಕಾರ ಗಟ್ಟಿತದು ಸಾಲೋಗು ಪಂಡದು ಎಂಕ್ಲೇನು ನಂಬುದು ಮೊಕ್ಕಲು ಸಾಲದೇತು ಅನ್ನ ಪಲ್ನೆಗೆ ಅಂಚೆನು ನೆರ್ಪು ನೊಪ್ಪುಣ ಓಕೆ. ಸೊ ನೆರ್ಪುನ ತೂದು ಮೋಲು ದಾದ ಅನ್ಪೊಲು ಗೊತ್ತಿಲ್ಲ ಮೂಜಿ ಪಟ ಪಟ ಅಂದು ವಾಯ್ಸ್ ಮೆಸೇಜ್ ಮಂತದು ಉಪ್ಪಲು ಪಟ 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 ಅಂದು ಡಿಲೀಟ್ ಮನ್ಪೊಲು ಯಾನ ಐಕ್ ಪನ್ಪೇನು ಐಟ್ ನೆರ್ಪೇನು ನಿಕ್ಲೆ ಕೈಕಾರ ಗಟ್ಟಿಪ್ಪುನಾಗ ಬೆಂತಿನೋಡು ಏಡಲ್ಲ ನಟದು ತಿನ್ರ ಬಲ್ಲಿ ಯಾನ್ ಅಲ್ಲಿಗೆ ಹಾಲು ತೂಪುನ ನಲ್ಲೆಗ್ಲ ಗೊತ್ತಾವಡು ಯಾನಲ್ಲ ನಂಬರ್ ನೆಂಕ್ ನೋಟ್ ಮಂತದ್ದು ನೆಂಟು ಪನ್ನೊಲಿ ಅಂಡ ಯಾನು ಪನ್ಪುಜಾನು
ದಯಪಂಡ ಅಲೆಗ್ಲ ಒಂಜಿ ಗೊತ್ತಾವಡು ನಾನು ಎಂಡ ಪಂಡದತ್ತು ಏಡಲ ಕೇಂದ್ರ ಬಲ್ಲಿ ಒಂಜಿನೆ ಪನ್ಪಿನಿ ಕೈಕಾರು ಗಟ್ಟಿ ಸರಿ ಉಪ್ಪುನ ಗುಣತ ಬೆಂದು ತಿನ್ನೋಡು ಗೊತ್ತಾಂಡ ಏಡಲ ನಟ್ಟು ತಿನ್ರ ಬಲ್ಲಿ ಏರು ಗೊತ್ತು ನಟ್ಟು ತಿನ್ಪಿನಿ ಪಾಪ ಕೆಲದಕ್ಕಲು ಅಂಗವಿಕಲ ದುಪ್ಪುಂಡು ಅಕುಲು ಆಂಡಲ ಪಾಪ ಬೆನ್ ತಿಂಪಿನ ಅಕುಲು ಉಲ್ಲೇರಿ ಅನ್ನ ಎತೋ ಜನ ಯೂಟ್ಯೂಬರ್ನಕ್ಲೆ ತೂಪೆ ಅಂಗವಿಕಲ ಆಂಡಲ ಪಾಪ ಅಕುಲು ಒಂಜಿ ಕಾರ್ ಬತ್ತಿಜಿನ ಆಂಡಲ ಒಂಜಿ ದಾದಾಂಡಲ ಒಂಜಿ ಕರಕುಶಲ ಒಂದು ಮಂತೊಂದು ಬೆನ್ ತಿಂಪಿರು ಗೊತ್ತಾನ ಏಡಲ ಇಂಚ ನಟ್ಟೆರೆ ಪೂಪುಜೇರು ರಡ್ಡನೆ ಪಂಡ ಪ್ರಾಯದಕ್ಲೆ ಪಾಪ ಲಕ್ಕೆರೆ ತೀರುಜಿ ಅಂಚಿನಕ್ಲೆ ಬರ ಹೆಲ್ಪ್ ಮಂತ್ರ ನಮಕ್ಲ ಫಲ ಉಂಡು ಅವೇನು ಬುಡ್ದು ಮುಲ್ಲ ವಾಯ್ಸ್ ಎಲ್ಲ ಹೆಲ್ದಿ ಉಂಡು ಆಲೊಂಜಿ ಪನ್ಪುನ ಸ್ಟೈಲ್ ತೋಡು ಒಂದೇ ಯಾನೊಂಜಿ ಎಂಕ್ ಸಾಲ ಉಂಡು ಮಸ್ತ್ 5,000 ಪಾಡುವರೆ ಯಾನು ಬ್ಯಾಂಕ್ ಡೀಟೇಲ್ಸ್ ಕಡಪುರೆ ಮೋನ್ ಪನ್ಪುನ ಸ್ಟೈಲ್ ಉಂಡತ್ತ ಐಡ್ದಕ್ಕೆ ಈ ವಿಷಯ ನಾನು ಒಂಜಿ ಕುಡೊಂಜಿ ಸಬ್ಸ್ಕ್ರೈಬರ್ಗೆ ಪನ್ಪೇನು ಐಕ ಆರು ಪನ್ಪೇರು ನಮಗ ಈ ಒಂಜಿ ಬೇಲೆ ಮನ್ಪ ಅಲ್ಲ ನಂಬರ್ ನೆಂಕು ಕೊರು ಯಾನ್ ಅಲ್ಲಿಗೆ ರಡ್ಡು ನೆರ್ಪೆ ಅಂದು ಯಾನ್ ಪಂಡೆ ಬೊಡ್ಚಿತ್ತೆ ನವರಾತ್ರಿ ಟೈಮ್ ನಮ್ಮ ನೆರ್ದು ನಮ್ಮ ಬಾಯಿ ಹಾಳು ಮನ್ಪರೆ ಎಂಕಲ ಇಷ್ಟೇಜ್ ಗೊತ್ತಾಂಡ ಆಂಡ ಆಲು ತೂಪುನಲ್ಲಿಗ್ಲು ಗೊತ್ತಾವಡು ನಾನು ಏಡಲ ಕೇಂದ್ರ ಬಲ್ಲಿ ದಯಗಂದು ಪನ್ನಗ ಎನ್ನ ಕಂಡನಿ 1 ವರ್ಷ ಇಲ್ಲದೊಲೈಡು ಕಾರಿಗೆ ಮರ ಬುಡ್ದು ಕಾರ್ ಕಟ್ಟಾದು 1 ವರ್ಷ ಇಲ್ಲದೊಲೈಡು ಜೆತ್ತಿನಲ್ಲಿ ಪೆತ್ತಿರು ಆ ಟೈಮ್ ಇಡೀ ಯಾನು ಒಂಜಿ ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಂತೊಂದು ಇತ್ತಿನಲ್ಲಿ ಆ ಟೈಮ್ ಇಡೀ ಯಾನು ರಿಸೈನ್ ಕೊಡ್ದು ಇಲ್ಲಡ್ಕೊಳ್ದೇನು LIC ದೆಲ್ಲ ನಿಕ್ಲೆ ಗೊತ್ತೇಪು ಕಮಿಷನ್ ಎಂಕ್ ದಾದ ಗೊತ್ತನ ಅವು ಎಂಕ್ಲು ಮಂತನ ಬರ್ಪಿನಿ ಒಂಚೂರು ಬರ್ಪಿನಿ ಆ ಟೈಮ್ ಇಡೀ ಯಾನು ಮರ್ಯಾದೆಗೋಸ್ಕರ ಎನ್ನ ಕೆಕ್ಕಿಲ್ಕೆ ಬಿ ಖಾಲಿ ಅದು ಎನ್ನ ಜೋಕ್ಲೆ ಸರಿಕಟ್ಟು ಇನ್ ಟೈಮ್ ಇಡು ಫುಡ್ ಲೆಜ್ಜನ್ ಯಾನು ನರಕ ಬೈದಿನಿ ಎಂಕು ಗೊತ್ತುಂಡು ಆಂಡಲ ಯಾನು ಒಂಜಿ ಚೂರ್ಲ ಏಡಲ ಸೋಷಿಯಲ್ ಮೀಡಿಯಾಡ ಆವಡು ಅತ್ತ ನನ್ನ ಫ್ರೆಂಡ್ ಸರ್ಕಲ್ ಅತ್ತ ನನ್ನ ರಿಲೇಟಿವ್ಸ್ ಏಡಲ ನಟ್ಟರೆ ಪೋತಿಜಿ ಗೊತ್ತಾಂಡ ಸೊ ಉಂದು ನಮ್ಮ ಸ್ವಾಭಿಮಾನ ಕೈಕಾರ ಗಟ್ಟಿಪ್ಪುನಾಗ ಬೆಂದು ತಿನ್ನೋಡಿಗೆ ಗೊತ್ತಾಂಡ ಎನ್ನ ಕಂಡನಿ ಉಲೇಪುರ ಎಂಕಲ ಏಡಲ ನಟ್ಟುದೆಲ್ಲೆತ ಎಂಕಲ ಸೋಷಿಯಲ್ ಮೀಡಿಯಾಡ ಎಂಕ್ ದಾನೆ ಪ್ಲಾಟ್ಫಾರ್ಮ್ ಏತ್ ಪ್ಲಾಟ್ಫಾರ್ಮ್ ಉಂಡಿತ್ತೆ ಯಾನು ಒಂಜಿ ಕಡೆ ಸೋಷಿಯಲ್ ಮೀಡಿಯಾದ ಸಮೇತ ಒಂದು ಮಂತದಿಜೆ ಕೆಕ್ಕಿಲ್ಗೆ ಬಿ ಖಾಲಿ ಅದು ಯಾನು ಒಂಜಿ ನಟ್ಟುನ ಅಲ್ಲ ಕೆತ್ತೆ ಆ ಟೈಮಡ್ ಎನ್ನ ಜೋಕ್ಲೆಗ್ಲ ಇಜ್ಜಾಂಡು ಆ ಟೈಮಡ್ ಯಾನು ಸ್ಪಿರಿಚುವಲ್ ಜರ್ನಿಗೆ ಜೈದಿನಿ ಗೊತ್ತಾಂಡ ಆ ಟೈಮಡ್ ಯಾನು ಚೇಂಜ್ ಆಯ್ನಿ ಅವು ಒಂಜಿ ನಮ್ಮ ಒಂಜಿ ಪನ್ಪೆರತ ಅವು ಒಂಜಿ ನಮಕೊಂಜಿ ಸ್ಪಿರಿಚುವಲ್ ಜರ್ನಿಗೆ ಆ ಟೈಮಡ್ ಯಾನು ಜೈದೆ ಓಕೆ ಸೊ ಕೈಕಾರ ಗಟ್ಟಿಪ್ಪನಾಗ ಬೆಂದು ತಿನ್ನಿ ಅವೇನು ಬಿಡ್ದು ಏರ ಕೊರ್ಪೇರು ಪಂಡದು ಆ ಸೈಡ್ ಮೆಸೇಜ್ ಮನ್ಪೇರ ಬರೋಚಿ ಓಕೆ ಅಲ್ಲ ಮೆಸೇಜ್ ಅನ್ ತೂಪ ವೆಯ್ಟ್ ತುಲೆ ಅಲ್ಲ ಒಂದು ಫುಲ್ಲು ನಂಬರ್ ನಾನು ಒಂದು ತೂಪ ಒಂದಿಜ್ಜೆ ದೇಪಣ್ಣ ಎನ್ನಲಕ್ಕನೆ ಅಲ್ಲ ಒಂಜಿ ಪುಣ್ಣು ಸೊ ಐಕೋಸ್ಕರ ನಾನು ಪೂರ ನಂಬರ್ ಒಂದು ಮಂತೊಂದಿಜ್ಜೆ ತುಲೆ ಫಸ್ಟ್ ಒಂಜಿ ಹಾಯಿಂದ ಪಡ್ದಿತ್ತಲ್ಲ ನೆಟ್ ಅಪ್ಪಾಗ ಇನ್ನೊಂಜಿ ಆಟೋಮೆಟಿಕ್ ಬಿಸ್ನೆಸ್ ಅಕೌಂಟ್ ಅದ ಸೊ ನೆಟ್ ಇಂಚಂದು ಬರ್ಪುನು ಥ್ಯಾಂಕ್ ಯು ಫಾರ್ ಕಾಂಟ್ಯಾಕ್ಟಿಂಗ್ ಅಸ್ ಪಣ್ಣದು ಐಡ್ದಕ್ಕೆ ನಾನು ಆ ಟೈಮ್ ನಾನು ಹಾಯ್ ಹಲೋ ಒಂದು ಪಣ್ಣ ಏರ್ನಲ್ಲ ಮೆಸೇಜ್ ಬತ್ತೆ ನಾನು ಒಂದು ಮನ್ಪುಜೆ ಡೈರೆಕ್ಟ್ ವಿಷಯ ಬಲ್ಲ ಅಂತ ಪನ್ಪೆ ಐಡ್ದಕ್ಕೆ ಕಾಡೆ ಎಸ್ಟರ್ಡೇ ಉಂಡು ತುಲೆ ಐಡ್ದಕ್ಕ ಅಲ್ಲ ಆತನಿಗೆ ಅನ್ಕೇನ್ವೆ ಹೂ ಇಸ್ ದಿಸ್ ಅಂದು ಅಪ್ಪಗ ದಾದೆ ಪನ್ಲೆಂದು ಬಕ್ಕ ಏನ್ ಪನ್ಪೆ ನೈಟ್ ಯಾನ್ ಪನ್ಪೆ ದಾದ ಗೊತ್ತುನ ದಾದ ವಿಷಯ ಒಂದು ಆಡಿಯೋ ಮೆಸೇಜ್ ಪಾಡ್ಲೇಬೆ ಮೆಸೇಜ್ ಪಾಡಚೆ ಎಂಕ ಆಡಿಯೋ ಮೆಸೇಜ್ ಪಾಡ್ಲೆ ವಿಷಯ ದಾದಂದು ಪನ್ಲೆ ಅಂಚೆ ಪನ್ಪೇನು ಅಪ್ಪಗಾಲು ನೆಟ್ ಒಂದು ವಾಯ್ಸ್ ಮೆಸೇಜ್ ಕಡಪುರಲ್ ಐಡ್ದಕ್ಕೆ ಯಾನ್ ನೆರ್ನದುದು ಪಾಡ್ದಿನ ವಾಯ್ಸ್ ಮೆಸೇಜಿನ ಪೂರ ಟಪ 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 ಅಂದ್ರೆ ಡಿಲೀಟ್ ಮಂತದಲ್ಲ ಯಾನು ಮೂಲು ಸಾಮರಾಡ್ ನೆರ್ತೇನು ಎನ್ನ ತುಲಿ 4 ವಾಯ್ಸ್ ಮೆಸೇಜ್ ಅಲ್ಲೇ ಪೋತುನು ಐಡ್ದಕ್ಕ ಲಾಸ್ಟ್ಗೆ ಹಾಂ ಓಕೆ ಎಂದು ಪಂಡಲ್ಲ ಐಡ್ದಕ್ಕೆ ಅಂತ ಎತ್ತು ಬ್ಲಾಕ್ ಮನ್ಪು 4 ಮೆಸೇಜ್ ಅನ್ನು ಸಾಮಾರಾಟ ದಿಕ್ಕದೇನು ಎಂಕು ಪಂಡ ಆತ ನೆತ್ತಿಗೆ ಹಿಡ್ದು ಪಂಡ ಒಂಜಿ ಒರಿಯನ ಎಡ್ಡೆತನನು ಈ ರೀತಿ ಮಿಸ್ಯೂಸ್ ಮನ್ಪೆರೆ ಬಲ್ಲಿ ರಡ್ಡನೆ ಪಂಡ ಎಂಕ್ಲೆಗ್ ಪಿತ್ರಾರ್ಜಿತ ಆಸ್ತಿದಾಲ ಬರ್ಪುಜಿ ಎಂಕುಲ ಬೆಂದು ತಿನ್ಪಿನಕುಲು ಎಂಕುಲು ಕೈಕಾರ ಗಟ್ಟಿಜ್ಜಂಗಿನಕ್ಲಿಗೆ ಆತ ನನ್ನ ಸೀಕಡಿತ್ತಿನಕ್ಲಿಗೆ ಎಂಕುಲ ಬೆಂತೆ ಒಂಚೂರಾಣಲು ಒಂಜಿ ಕೊರ್ಕ ಪಂಡದ ಯಾನು ಅಳಿಲು ಸೇವೆ ಮಲ್ದಿನಿ ಗೊತ್ತನ ಅವೇನು ಆ ಒಂಜಿ ವಿಷಯನ ಮೂಲ ಅಡ್ವಾಂಟೇಜ್ ದೆತ್ತೊಂದು ಅವೊಂಜಿ ಕೇನು ನಾ ಸ್ಟೈಲ್ ತೋಡು ವಾಯ್ಸ್ ಮೆಸೇಜ್ ನಾನು ಯಾನು ಯೂಟ್ಯೂಬ್ ಪಂಡ ತೂಪಾಯ ಪಂಡದು ಒಂದೇನು ಡಿಲೀಟ್ ಮಾಡ್ತದಲ್ಲ ತುಲೆ ಡಿಲೀಟ್ ಮಾಡ್ತಿದ್ದೀನಿ ಪಟ ಅಂದ್ರೆ ಡಿಲೀಟ್ ಮಾಡ್ತಿದ್ದೀನಿ ಎಂಚಿನ ಪೂರ ನರಮನಿನ ಕುಲುಪ್ಪೀರು ಸತ್ಯ ಐಕ ಅಲೆಗಳ ಗೊತ್ತಾವಡು ದಯಪಣ್ಣಂದ ಸ್ವಾಭಿಮಾನ ಏಪಲ ಬುಡ್ದು ಕೊರಚು ಗೊತ್ತಾಂಡ ನಿಕ್ಲೆಗೆ ಸಾಲ ಉಂಡ ಎಂಕ್ಲೆಂದ ಅಲ್ಲಕ್ಕೆ ಏನು ಸಾಲ ಮಂದಾರ ಇಚ್ಚಿ ರಡ್ಡನೆ ಪಂಡ ಕೈಕಾರ ಗಟ್ಟಿಪ್ಪನಾಗ ಬೆಂದು ತಿನ್ಲಿ ಏರ್ಲ ಧರ್ಮಗೂ ಕೊರ್ಪೇರು ಪಂಡದು ಅಕಲೊಡಂಜಿ ಕೇನು ನಂಜಿ ಕೆಲದ ಕುಲಿಗೆ ಒಂಜಿ ಕಾಸು ಕೊಡಿತಿನಂಡ ನಯ ವಿನಯ ವಿನಮ್ರತೆಡು ಕೇನುವೇರು ಅಕ್ಕ ಎಂಕೊಂಜಿ ಹೆಲ್ಪ್ ದಿಕ್ಕು ಅಂದ ಕೇನುವೇರು ಡೈರೆಕ್ಟ್ ಬತ್ತದು ಅಂದೇ ಯಾನೊಂಜಿ ಎನ್ನ ಅಕೌಂಟ್ ನಂಬರ್ ಕಡಪುರೆ ಪಾಡುವರೆ ಅಕೌಂಟ್ ದಾನೆ ಮೂಲೆ ಎಂಗು ಎಂಚಿನ ಮನ್ಪೇರು ಸೇವಿಂಗ್ಸ್ ಮನ್ಪೇರ ಕೊಡ್ತಲ್ಲ ಅತ್ತ ಮೂಲೆ ಎಂಗು ದುಂಬು ಕೊಡ್ತಲ್ಲ
ಅಂಚಕ್ಕೆ ಏನರೆ ಅಂಚೆ ಸೊ ಯಾನ್ ಪೂರೆಗ್ಲ ಪನ್ಪಿನಿ ಅತೀ ಒಳ್ಳೆತನಲ್ಲ ಎಡ್ಡೆ ಎತ್ತು ದಯಪಂಡ ಮಸ್ತ್ ಎಡ್ಡೆ ಎತ್ತು ನಾನು ಜನಕ್ಲು ಬುಳುಕ್ಕಂದು ನಿಂಗಿರು ರೆಡ್ಡನೆ ಪಂಡ ನಮ್ಮ ಊರಿಗೆ ಹೆಲ್ಪ್ ಮಂತಿನ ಸೋಷಿಯಲ್ ಮೀಡಿಯಾಡು ಮಂತನಾಡ ನಮ್ಮ ಒಂಜಿ ಪಬ್ಲಿಕ್ ಅದು ಪಂಡ ಅಣ್ಣೊಂಡತ ನಾಯಿ ಪುಚ್ಚೆಲು ಪೂರ ಬತ್ತದು ನಮ್ಮ ಹೆಲ್ಪ್ಗೆ ಏನಾರ ಶುರು ಅನ್ಪುಂಡು ಪಂಡ ಮೇರು ಕೊರ್ಪೆರದ ಅಕ್ಲೆ ಕೊರಿಯರ್ಗೆ ಎಂಕ್ಲೆಗ್ಲ ತಿಕ್ಕು ನಮ್ಮಲ ಕೇನ್ಗ ಪಂಡದು ಸೊ ಒಂಜಿ ಏಡಲ ಕೇನ್ ಹಿಡ್ದು 10 ಸಲ ಆಲೋಚನೆ ಮನ್ಪುಲೆ ನಿಕ್ಲನ ಮಾನ ಮರ್ಯಾದೆ ಒಂಚೂರು ಅಂಡಲ ಇತ್ತು ನಾಣ್ಣೊಂಡತ ಒಂತೆ ಬೆಂದು ತಿನ್ಲೆ ಏಡಲ ಮಂಡೆ ಹಾಕದು ಎಂಕುಲ್ದಲ್ಲ ಎಂಕುಲ್ ಕಾಸು ಮನ್ಪುನತ್ತು ಎಡ್ಡೆ ರೀತಿ ಬೆಂದದು ಒಂದು ಮನ್ಪುನು ಸೊ ಇರೆಗೆ ಅನ್ಪನ್ನಿನಿ ಏರ್ ಎಂಕ್ ಮೆಸೇಜ್ ಪಾಡ್ದು ಅರೆಗೆ ಪನ್ನಿ ಓಕೆ ಅಂಚ ಎನ್ನ ಕಣ್ಣನಿ ಪಿದಾಡ್ದು ಪನ್ನೊಂದುಲ್ಲೆ ರೀನಿ ಎಡ್ಡೆ ದಿನ ಈ ಪನ್ನೊಚ್ಚಿಂದ ಆಂಡ ಇಂಚಿನ ಪುರ ಒಂದು ಪುರ ಒಂಜಿ ಬನ್ನಗೊಂಡ ತಿಂಕ್ಲೆ ಪಂದೆ ಪೋಪುಂಡು ಸೊ ಅಂಚ ಓಕೆ ಫ್ರೆಂಡ್ಸ್ ನನ್ನ ಎಂಕುಲು ಪೂರ ಪಿದಾಡ್ನಿ ಅನ್ನ ಪಿದಾಡ್ದಾತು ತುಲೆ ಎಂಕ್ ಫ್ಯಾನ್ ಇಲ್ಲದೆ ಇದೆ ತುಲೆ ಬೆಗರ್ನು ತುಲೆ ಎಂಕ್ ಪಂಡ ಕಂಟ್ರೋಲ್ ಬರ್ಪುಜಿ ನಮ್ಮ ಆಯ್ನಾತು ಉಂಡದ ಯಾನ್ ಮೆಡಿಟೇಷನ್ ಮಂತದ್ದು ಫಸ್ಟ್ ಯಾನಿತ್ತೆ ಉಂಡದ ಪೂರೆಕ್ಲ ಒಂದು ಮನ್ಪುನು ಮ್ಯಾನಿಫೆಸ್ಟ್ ಮನ್ಪುನೆ ಅನ್ನ ಆ್ಯಂಗರ್ ಕಂಟ್ರೋಲು ಆಂಡ ತರೆಡ್ದು ಕಡಪು ಉಂಡತ ಒಂಜೊಂಜಿ ಇಂಚಿನ ಪೂರ ಬನ್ನಗೊಂಡತ ನಮಕ್ ಕಂಟ್ರೋಲ್ಗೆ ಬರ್ಪುಜಿ ಗೊತ್ತಾಂಡ ವಿಪರೀತ ತರೆಡ್ದು ಕಡಪ ಮಿತ್ತುಕೊಂಡತ ಬಕ್ಕ ಆಪುಜಿ ಬಕ್ಕ ಇಂಚಿನಕ್ಲೆ ಇಂಚೆನೆ ಪಬ್ಲಿಕ್ ಅದು ಪನ್ನೋಡ ಆಪುನು ಅಂಚ ಸೊ ಏರೆಗ್ಲ ಒಂಜಿ ಮೆಸೇಜ್ ಮನ್ಪುನಾಗ ಒಂಜಿ 10 ಸಲ ಆಲೋಚನೆ ಅನ್ಪಲೆ ಎಂಕುಲು ಏಡಕ್ಕೆ ಏನೊಂದುಲ್ಲ ದಾದ ಪಂಡದು ಆಲೋಚನೆ ಅನ್ಪಲೆ ಓಕೆ ಸೊ ಓಕೆ ನಾನು ಪಿದಾಡ್ದಾತನು ಆಲ್ರೆಡಿ ನನ್ನ ಎನ್ನ ಯಜಮಾನ ಎನ್ನ ಒಂಜಿ ಕ್ರಿಸ್ಟಲ್ದ ಬ್ರೇಸ್ಲೆಟ್ ಉಲ್ಲ ಇಡು ಅಂಚು ಕೂಡ ಏನು ವೀರಗಡಪುರಿ ಅಂತ ಪಾಡಬಲ್ಲಿ ಅವು 24 hours ಪಾಡ್ರಿ ಮೇರೇನ್ ತುಲ ಮೇರೇನ್ ಪೋಲೆ ಇರ್ತಿರ್ತು ಬೋಲೆ ಎಂಕುಲು ಬರ್ಪ ಇರ್ತಿರ್ತು ಬೋಲೆ ಮೂಜಿ ಬರ್ಚಿ ಒಂಜೆ ಪಿಂಕ್ ಕಲರ್ದೆ ರೋಸ್ ಕಾರ್ಡ್ಸು ಡ್ಯಾಡಿನ ಕಣ ನಿನ್ನ ಮಾಡ್ತಾನೆ ಎನ್ನ ಮಗೆ ಭಾರಿ ಸ್ಟೈಲ್ ತೋಜಿ ಎನ್ನ ಕಿನ್ನಿ ಬಿಟ್ಟೆಲ್ಲ ತುಲೆ ಕಿನ್ನಿ ಬಿಟ್ಟೇನು ಏನಲ್ಲ ಹಂಗೆ ಎನ್ನ ಕಿನ್ನಿ ಬಿಟ್ಟೆ ಜಾಸ್ತಿ ಬರ್ಪುಜಿ ಇಲ್ಲಿ ಭಯಂಕರ ಶೈ ಇದೆ ಕಟ್ಟಕಂತನ ಒಂದೇ ಡ್ಯಾಡಿ ನನ್ನ ಬಲ್ಲ ಬಲ್ಲ ನೀವು ತಿರ್ತು ಮಾಡಿಯಾ ನಮಗೆ ಎನ್ನವಾಗ ನಾಯಿನತ್ತು ಬರ್ತೀನಿಂದ ಈ ಜಾಸ್ತಿ ಕ್ಯಾಮ್ರಾ ಬರ್ಪುಜ ಮಸ್ತ್ ಜನ ಹೊಂಟಿರ್ತಿಲ್ಲ ದಯ ಬರ್ಪುಜ ಬಲ್ಲೆ ಕ್ಯಾಮ್ರಾ ದಯ ಬರ್ಪುಜ ಪನ್ ಹಾಂ ದಾದ ದಾದ ಈ ಡ್ಯಾನ್ಸ್ ದಯಮನ್ ಪೂಜೆ ಹೆಂಗೊನ್ನೊಟ್ಟಿಗೆ ಅಣ್ಣನೊಟ್ಟಿಗೆ ಬರೋ ಡ್ಯಾನ್ಸ್ ದಯಮನ್ ಪೂಜೆ ಬಿಜ್ಜು ಡ್ಯಾಡಿ ತಿರ್ತು ಬೇರು ಬಿಜ್ಜು ಇತ್ತೆ ಪನ್ನು ಸೋನು ದಯಗೆ ನಮ್ಮೊಟ್ಟಿಗೆ ಡ್ಯಾನ್ಸ್ ಪೂಜಿ ಪನ್ ಹಾಂ ಉದಾಸೀನ ತುಲ ಹಾಂ ಬಕೇನಿನ ಮೂಮೆಂಟ್ ಆಣ ಆಕ್ಟಿಂಗ್ ಸೂಪರ್ ಅನ್ಕ್ವಿ ಐಕ್ ಕ್ಲಿಯರ್ ಅದ ಬಕ ಮಲ್ಲ ಉದಾಸೀನದಯಿ ಇಲ್ಲಡು ನನ್ನ ಒಂಜಿ 15 ದಿನ ರಜೆ ನನ್ನ ಇಮೇನ ಆಳೇರುಂಡತ ಎಂಕ ಒಂದು ನನ್ನ ಅಂಚಿದ ಇಮೇನ ರೂಮ್ ಉಡ್ಬೋದು ಕುಲ್ಲುನು ಇಡೀ ದಿನ ಲ್ಯಾಪ್ಟಾಪ್ ಬಂದು ಕುಲ್ಲುನು ಅದ ಸೊನ್ನು ನನ್ನ ಒಂದು ಈ ಊರೊಳಗೆ 2 ಕಾಮಿಡಿ ದಾಂಪು ಗತ ಹೌದಾ ಓಕೆ ಅತ್ತ ಅದ ಬಿಜ್ಜುಗೆ ಪಮ್ಮೆ ರಜೆ ನಿಮ್ಮೆ ಲಾಕ್ ಮಾಡ್ದತ್ತ ಮಾರೆ ನೇರು ರೆಡಿ ಆದಲ್ಲ ಹೆಂಗಮ್ಮ ಮಾಸ್ಟ್ರು ಆಣು ನಾನು ಅಲ್ಪಾಡ್ದು ರೆಕಾರ್ಡ್ ಅನ್ಪೇನು ಆಂಡ ತುಲೆ ಎಂಕ್ಲು ಒಂಜಿ ಗಾಡಿ ಇಟ್ಟು ದೀಯ ಪಾರ್ಕಿಂಗ್ ಮಂತದ ರೋಡ್ ಸೈಡ್ ಅವಲ ನಾನು ಅಲ್ಪ ಜಾಗೆ ನೆಪ್ಪಂದು ಐಕು ಒಂಜಿ ಗಾಡಿ ಇಟ್ಟು ಉಂಟದ ನಾನು ಒಂಜಿ ಏತುನೆ ಒಂಜಿ ಅರ್ಧ ಕಿಲೋಮೀಟರ್ ನಡಪೆರಣ್ಣ ಅಂತ ಒಂಜಿ ಗಾಡಿ ಇಟ್ಟು ದೀ ಎಂಕುಲು ವಾರಿ ಸ್ಟೈಲ್ ಇಡಿ ದೇಪಣ ಚೂರು ಉಪ್ಪುನು ದೇಪಣ ದೂರಡೆ ದೀಯ ನಾನು ಅಲ್ಪ ಫುಲ್ಲು ಕ್ರೌಡ್ ಉಂಟು ಅಂಚ ಅಂಚ ದೂರನೇ ದೀತ ನಮ್ಮ ಗಾಡಿ
ಅವು ಪಕ್ಕ ಎಂಚಿನ ಕ್ರೌಡ್ ದೇವರೇ ದೇವಸ್ಥಾನ ದಸರಾ ಜಾತ್ರೆ ಎಲ್ಲ ಇನ್ನೀ ಶನಿವಾರದ ಈತುಂಡು ಅನ್ನ ಎಲ್ಲ ಎಂಚೊಪ್ಪ ಐತಾರದ ಲಾಸ್ಟ್ ಇಯರ್ ಅದು ಆಯ್ತದ 3 ವರ್ಷ ಎನ್ನ ಫ್ರೆಂಡ್ ದಿತ್ತಲ್ಲ ರಶ್ಮಿ ದಿತ್ತಲ್ಲ ಲಾಸ್ಟ್ ಶೋಕ್ ಅಲಂಕಾರ ತುಂತುಲಿ ಭಾರಿ ಶೋಕ ಆತನ ವರ್ಷ ಪಂಡ್ರೆನೆ ಇಜ್ಜಿ ಏತ್ತು ಶೋಕ್ ಲೈಟ್ ನೀರು ಪಾಡ್ದಿದ್ದೀರ ಅವನು ಎಲ್ಲಪ್ಪು ಸಂಡೆ ಫುಲ್ಲು ನೀರು ಮಸ್ತ್ ಶೋಕ್ ಪೋಯಿನ ವರ್ಷ ಇತ್ತಾನೆ ಸ್ಪ್ರಿಂಕಲ್ ದಾನ್ ಪಾಡ್ದಿತ್ತಾನೆ ತುಲಿ ಏತ್ತು ಶೋಕದ ನಜಾರ
ಇರೋದಿಲ್ಲ ಬ್ಯಾಕ್ ಸೈಡ್ ಇಲ್ಲ ಬ್ಯಾಕ್ ಸೈಡ್ ಪುನು ಫೋಟೋ ಹತ್ತಿದೆ ಪುನು ವಿಡಿಯೋ ಓಕೆ ಶೋಕುಂಡು ಸೀನರಿ ಆಂಡ್ ಕೆಲವು ಪೂರ ವಿಡಿಯೋ ತೆತ್ತನು ಸ್ವಲ್ಪ ಸಾಧಾರಣ ಕ್ಲಿಪ್ಪಿಂಗ್ಸ್ ಆಣ ಭಾರಿ ಶೋಕ್ ಆಗ್ತದೆ ಈ ಸಲ ಬಕ್ಕಲ್ಲ ಶೋಕ್ ಆಗ್ತದೆ ವರ್ಷ ಎಡ್ಡೆ ಉಪ್ಪುನು ಲೈಟಿಂಗ್ಸ್ ವರ್ಷ ಡಿಫ್ರೆಂಟ್ ಅದೇ ಎಲ್ಲ ಬಂದ್ರಂಡ ಎಲ್ಲ ಸ್ಪೀಚ್ ಮೀನಿ ಕೊರ್ರಂಡ ನಥಿಂಗ್ ಆಫೀಸರ್ ಅಬೌಟ್ ಗೋಬಿ ಹಂಚೂರು ಗಿಂಡ ಬೈದ ಎನ್ನ ಕಣ್ಣನಿ ಗೋಬಿ ಹಂಚೂರು ಗೋಲ್ಲ ತಿನ್ಪಿಜರಾರೆ ಪುರಿ ಉಂಡೊಂದು ಏಸಿಗೆ ಆಪುಂಡೆ ಆರೇಪಲ మీరు ಗೋಬಿ ಹಂಚೂರು ಹೆಂಗೆ ಕೊಡ್ಚಿ ಐಟ್ ಪುರಿ ಉಂಡೊಂದು ಎನ್ನ ಬ್ಯಾಂಗ್ಳೂರ್ ಅಮ್ಮಲ ಅವೇನೇ ಪುರಿ ಉಂಡು ಮಣ್ಣು ಇಲ್ಲ ಎನ್ನ ಬರೀ ಟಿಕೆ ಅರೆಗೆ ಪೆಪ್ಪರ್ ಗೋಬಿ ಹಂಚೂರು ತಿಂತಿದ್ದೆ అదే స్వీట్ కార్న్ నీకు వచ్చా ಜ್ಯೂಸ್ ಪಾಕ್ಸಲ್ ಖಾರ ಬೆಚ್ಚ ಗೋಬಿ ಹಂಚಿ ಸ್ವೀಟ್ ಕಾರ್ನ್ ಮಸ್ತ್ ಪಡ್ದಲ್ಲ ಈ ಯಾಕೆ ಬೈಕಲ್ಲ ಏನು 05 ನಾ ಮೂಲ್ತಿಲ್ಲ ಅದೇ ಜಾಸ್ತಿ ಇದು ಕಂತಿನೆಡ್ಡೆ ಅನ್ನೋದು ಮಲ್ಲ ಬ್ಯಾಗ್ ಮಲ್ಲ ಬ್ಯಾಗ್ ಮಲ್ಲ ಬ್ಯಾಗ್ ಕಂತಿನೆಡ್ಡೆ ಅಂತಲ್ಲ ಮಲ್ಲ ಬ್ಯಾಗ್ ಕಂತಿನೆಡ್ಡೆ ಅಂದ್ಬಿಟ್ಟು 100 ರೆಡ್ಡೆ ಆಗ್ಬೋದು ಹೊಸದು ಒಳ್ಳೆಯ ಬ್ಯಾಗ್ ಇಟ್ಟು ಕಾರಣ ఇంకా జ్యూస్ జ్యూస్ డాడీ ಇದು ಬೇಡ ನಾನು ಈಗ ಜಬರ್ದಸ್ತ್ ತಿನ್ಪ ಬ್ಲೌಸ್ Mulanya tak lah.
ಇಲ್ಲ ಒಂದು ಹೆಂಗೆ ರೀಲ್ಸ್ಗೆ ಬಾಡ ಹೌದು ಪೋ ಇಂಚಿದ ಒಂದು ಎಟ್ಟೆ ಉಂಡು ಒಂದು ಯಾನೆ ಮಾಡುವೆ ಪಾಡ್ದು ಮೇರೇನು ಕೋಡಿ ಕೆಟ್ಟೆ ಅದನ್ನೇ ಹೆಂಗೆ ಬಣ್ಣ ಲೈಟ್ ದೀತಿನ ಏರೆಗೆ ಎಂಕ ಯಾರು ಅಂಚೆ ಭೂತಲ್ಲ ಕದೋಜನ ಅರೆಗೊರ ಪಾಡಿಗೆ ಅಪ್ಪೋ ರೀಲ್ಸ್ ಗೆಡ್ಡೆ ಆಂಡು ಎಂಕಲ ಪೂರ ಆಂಡು ಬರ್ತಿದ್ದಿಲ್ಲ ಬಕ್ಕೊಂಜಿ ಕೆಟ್ಟಿನ ಕೊಂಚ ಪಾಡಿನ ತೆತ್ತೊಂಡೆ ಮ್ಯಾಚಿಂಗ್ ಮೂಜಿ ಕಲ್ಲರ್ಡು ತೆತ್ತೊಂಡೆ ಪಿಂಕ್ಡು ಬ್ಲ್ಯಾಕ್ಡು ಬಕ್ಕು ಕ್ರೀಮ್ ಕಲ್ಲರ್ಡು ಸೂಪರ್ ಎಪಿಕ್ ಅಮೂಲ್ ಎಪಿಕ್ ಸಾದ ಸೋನು ಕುಡಂಜಿ ಕೊರ್ಲೆ ಹಾಂ ಎಂಗಲ ಐಸ್ ಕ್ರೀಮ್ ಪೂರ ತಿಂದುದಾಂಡು ಭಾರಿ ಶೋಕ್ ಇತ್ತು ಐಸ್ ಕ್ರೀಮ್. ಓಕೆ ಫ್ರೆಂಡ್ಸ್ ನಾನು ಇಡೀಗೆ ವಿಡಿಯೋ ಎಂಡ್ ಮಂತೊಂದಿಲ್ಲ ನಾನು ಇಲ್ಲ ಪೋದು ಕತೆ ವಾತೀರಿ ನಾವು ಕುಡಲ ಉದ್ದ ಹಾಪುಂಡು ಲಾಂಗ್ ಹಾಪುಂಡು ವಿಡಿಯೋ ಅಂಚ ಸೊ ಭಾರಿ ಖುಷಿ ಅಣ್ಣ ದೇವರ ದರ್ಶನ ದೇತೊಂದು ಅಂಚೆನೆ ಒಂಜಿ ಪೂಜೆ ಎಲ್ಲ ಕಟ್ಟಾಯ ಒಕ್ಕ ಮಸ್ತ್ ಬಣ್ಣ ಒಂಜಿ ಸಬ್ಸ್ಕ್ರೈಬರ್ ನೆನಪು ಆಂಡು ದಾದ ಗೊತ್ತು ಒಂಜಿ ಸಬ್ಸ್ಕ್ರೈಬರ್ ಇತ್ತೀರು ಅಂಚೆ ಏನಾರೇನು ಎತ್ತದು ಕೈತಲ್ದು ಎತ್ತದು ವೀಡಿಯೋ ಶೂಟಿಂಗ್ ಇಮೇಡನೆ ಮನ್ಪೆ ಐಡ್ದಕ್ಕೆ ಮೇಡ ನಾನು ಇಂಚ ಬಂಡೆ ಪೋಸ್ ಬಂದೀನಿ ಅಂಚ ದಾರ್ನ ವೀಡಿಯೋ ಬೈಜ್ಜಿ ಸೊ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಏಪಲ ಎನ್ನೊಂಜಿ ವೀಡಿಯೋಗೆ ಕಮೆಂಟ್ ಮಾಡೋದು ಸೊ ಮಸ್ತ್ ಖುಷಿ ಅಂಡಿ ಇರೇನು ಅಂಚೆದಾರ್ನ ಪಾಪ ರೆಕಾರ್ಡ್ ಆಯ್ಜಿ ವಿನೋದ ಕೋಟಿ ಅನ್ನೊಂದು ಪಾಪ ಏಪಲ ಎನ್ನ ವೀಡಿಯೋ ಬತ್ತು ಕಮೆಂಟ್ಸ್ ಮಾಡೋರು ಅರ್ನ ಕಣ್ಣಲ್ಲಿ ನಿಂತೀರು 2 ಸಲ ಮೀಟ್ ಆಯ್ರು ಒಂಜಿ ಸಲ ಐಡಿಯಲ್ ಐಸ್ ಕ್ರೀಮ್ ತಿಕ್ಕದಿತ್ತೀರು ಈ ಸಲ ಮೂಲು ಟೆಂಪಲ್ ದಿಕ್ಕೇರು ಸೊ ಮಸ್ತ್ ಖುಷಿ ಅನ್ನಿಡ ಪಾತೇದು ಎನ್ನ ಮಗಡಲ್ಲ ಸೋನುಡಲ್ಲ ಪಾತೇರಿ ಅಂಚ ಸೊ ಫ್ರೆಂಡ್ಸ್ ವಿಡಿಯೋ ಇಡೀಗೆ ಎಂಡ್ ಮಂತೊಂದುಲ್ಲ ನಾನು ಸೊ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಯಾಕೆ ಮಾತಿರಗಲ ಎನ್ನ ಉಡಲ್ ದಿಂಗಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.